ನಂಗೆ ತೀರಂದು ಗುಜ್ಜಿರದ ಅಂಗಡಿ ಮಾತ್ರ ಅಂಡ್ ಗುಜ್ಜಿರದ ಅಂಗಡಿ ದುಲೈ ಬತ್ತಿ ಗೊತ್ತಾಯಿನಿ ಈತ ಮಾತ ವಿಶೇಷತೆ ಗುಜ್ಜಿರದ ಅಂಗಡಿ ಉಂಡು ಬಂತು ಬಲೆ ನಮ್ಮ ಮಾಲೆ ಮಾಡ್ದ ಇಬ್ರಾಹಿಂ ಕಾಕನ ಗುಜ್ಜಿರದ ಅಂಗಡಿ ದಾದ ಮಾತ ಉಂಡು ನಮ್ಮ ತೂವೊಂದು ವರ್ಕ ಒಂಜಿ ಗುಜ್ಜಿರದ ಅಂಗಡಿ ಪಂಡಕಾಲ ಎಂಕ್ಲೆಗೆ ಗುಜ್ಜಿರದ ಅಂಗಡಿ ಮಾತ್ರ ಅಂಡ ಎಂಕ್ಲೆಗೆ ಇಂಪಾರ್ಟೆಂಟ್ ವಸ್ತುಲು ಪೂರ ಎಂಕ್ಲೆ ಸಂಗ್ರಹ ಮಾಡ್ತದೆ ಈತ ಪಂಡ ಕೆಲವು ಬುಕ್ಸುಲು ಬೋಡಿತ್ತಿನ ಇಂಚಿನ ಗ್ರಂಥಾಲಯ ಮಕ್ಕಳ ಗ್ರಂಥಾಲಯ ಬಂದು ಜೋಕುಲು ಪೂರ ಐನ ಓದೋಡು ఆయన ಜ್ಞಾನನು ಪೂರ ಹಾಕಲು ఆయన ತಿರಿಯೋಡು ದೆತ್ತೋನಡು ಹಾಕಲು ಆ ಜ್ಞಾನನು ಪೂರ ಎಂಕುಲ್ಲಾಯಿ ತೊಟ್ಟಿಗೆ ಓದೋಡು ಅಂಚಿನಂಜ ಹವ್ಯಾಸಲಯಾನ ದಿವಂದಿಲ್ಲ ದಾದಮದ ತೂವೊಂದು ಮಾತು ಗುಜ್ಜಿರಿಡೆ ತೆಗಿದೀನಿ ಆ್ಯಕ್ಚುಲಿ ಗುಜಿರಿಡೆ ತೆಗೆದು ನಂಚಿನ ಕೆಲವು ಗುಜಿರಿದ ಅಂಗಡಿ ಪೋದು ಕಲೆಕ್ಟ್ ಬಂದೆ ನಂಚಿನ ಬೊಕ್ಕ ಮುಲ್ಪ ನಮ್ಮ ಊರ್ದ ಮಾತ ಕೆಲವರು ಐಟಮ್ ಕೊಡ್ತೀರಿ ಮುಲ್ಪ ಜನಕ್ಕಲ್ಲ ಎಡ್ಡ ಸಹಕಾರ ಮಾಡಿ ಜೋಕುಲೆಗೆ ಯೂಸ್ ಆವಡು ಪನ್ಪುಣಂಚಿ ಕಾನ್ಸೆಪ್ಟ್ ಇದು ಕೆಲವು ಪೆನ್ಸಿಲು ಪೆನ್ ಪೂರ ಯೂಸ್ ರನ್ನಿಂಗ್ ಉಪ್ಪುಣಂಚಿನ ಬಣ್ಣಲು ಅಂಚಿನ ಪೂರ ವಸ್ತು ಎರೇಸರ್ ಅಂಚಿನ ಪೂರ ఆయన ಮರ ಮಳಕೆ ಮನ್ಪುಣಂಚಿನ ಕಾನ್ಸೆಪ್ಟ್ ದೀತಿ ಮಸ್ತು ಜನ ಕೊನಪೇರು ಬಾರಿ ಖುಷಿ ಆಗ್ಬಿಡು ಕೊರೋನಾಗಲ್ಲ ಅಕ್ಕಲಂಜಿ ಜೋಕುಲಂಜಿ ಕೊನಗರ ಭಾರಿ ಖುಷಿ ಆಗ್ಬಿಡು ಅಂಚಿನ ಕೆಲವು ಬುಕ್ಕಲು ಪೂರ ಹಾಕಲು ತೂದೆ ಉಪ್ಪಾಯ ಬರುತ್ತೆ ಫುಲ್ ಪೇಜ್ ಕ್ಲಿಯರ್ ಉಂಟು ಇಂದೆಚ್ಚು ಎಂಕಲ್ ಗುಜಿರಿ ಪಾಡಂದಾಂಡ ಎಂಕಲಿಗೆ ಒಂದು 5 ರೂಪಾಯಿ 3 ರೂಪಾಯಿ ತಿಕ್ಕು ಆಂಡ ಆಯ್ತು ಬರೆದಿದ್ದಾನೆ ಅಕ್ಕಲೊಂಜಿ ಏತೊಂಜಿ ಕಲ್ಪೇರು ಅವೇ ಎಂಜಿ ಎಕ್ಕಲಿಗೆ ಖುಷಿ ಆಗ್ಬಿಡು ಒಂದು ಓಲ್ಡ್ ಆ್ಯಂಟಿಕ್ ವಾಚಿಲು ಪರತ್ತು ಓಲ್ಡ್ ಕಾಯಿನ್ಲು ಪೂರ 200 years ಬ್ಯಾಕ್ ಕಾಯಿನ್ಲ ಉಂಟು ಹೊಟ್ಟೆ ಪಾವಲಿ ಅಂಚಿನ ಕಾಯಿನ್ಲ ಉಂಟು ರೇಟ್ ಮಿತ್ರದ್ದು ನನ್ನ ಪರತ್ತು ಗ್ರಾಮ್ ಫೋನು ರೇಡಿಯೋ ಟೇಪು ಒಂದಲ್ಲ 100 years 90 years ಪೂರ ದುಂಬುದ ಇಲ್ಲಿ ಮಾಡ್ಕೊಂಡೆ ಕೆಲವು ಕಾಸು ತಿಕ್ಕುದನ್ನೇ ಗ್ಯಾರಂಟಿ ತಿಕ್ಕೋದು ಅಂಡ ಮಸ್ತಿನ ಕೇನು ಇರ್ಬರ್ತದೆ ದುಂಬು ಪುರ ಏನು ಗುಜ್ಜಿರದ ಬೇಲೆ ಗುಜ್ಜಿರದ ಅಂಗಟ್ಟು ಪುನ ಅಳಕೆಡು ಪೂರ ಉಪ್ಪುನಾಗ ಅಲ್ಪ ಪೂರ ಕೆಲವರು ಬತ್ತು ಪೂರ ದೆತ್ತೊಂಬ ಒಂದಿತ್ತು ಕಾಸು ಕೊಡ್ತು ಪೂರ ಅಣ್ಣ ಬಟ್ ನೆಕ್ಸ್ಟ್ ಎಂಕುಲು ಸ್ಕ್ರ್ಯಾಪ್ ಅಂಗಡಿ ಮಂತಿ ಬೊಕ್ಕ ಆಯ್ತಾ ವ್ಯಾಲ್ಯೂ ಗೊತ್ತಾಂಡ ಅವು ಕೊರ್ರೆ ಬಲ್ಲಿ ನೆಕ್ಸ್ಟ್ಗೆ ದಿವೋಡು ಪನ್ಪುಣ ಅಂಚನಂಜಿ ಆಯ್ತಾ ವ್ಯಾಲ್ಯೂ ಗೊತ್ತಾಯ್ತು ಅವು ಪೂರ ಸೆಟ್ಟಿಂಗ್ ಅಂತಂದು ಬರ್ತದೆ ಕೆಲವು ಪೂರ ಈ ದೈವಸ್ಥಾನಡು ಅಲ್ಪ ಆಟಿದಂಜಿ ಕೂಟ ಬೊಕ್ಕ ಉತ್ಸವಲ್ ಪೂರ ಆಪಾಗ ಕೊನಪೇರು ಎರಡು ಮೂಜಿ ಸಲ ಬರ್ತದೆ ಅಲ್ತ ಮಹಾಕಾಳಿ ದೇವಸ್ಥಾನ ಕೊಂಚಾಡಿದ ಅಕ್ಕಲು ಮುನ್ನಾಡಿ ಕೊಂಡು ಐತೇರು ಖುಷಿ ಆಗ್ಬಿಡು ಅಕ್ಕಲ ಒಂದು ದೀದು ಜನಗಳಿಗೆ ತೋಚ್ಪಾನ ಎಂಕ್ಲೆಗೆಲ್ಲ ಒಂದು ತೃಪ್ತಿ ಆಗ್ಬಿಡು ಎಂಕ್ಲೆಲ್ಲ ಬೊಕ್ಕ ಮುನ್ನಾಡಿ ಚರ್ಚಿ ತಕ್ಕಲು ಕೂಡ ಐತೇರು ಮತ್ತು ಕೂಡುಡು ತಕ್ಕಲು ಅವಿನ ಪತ್ತೊಂದು ವಾಕ್ಮನ್ ಪೇರೆಗೆ ಅಕ್ಕಲ್ಲ ಕೂಡ ಐತೇರು ಭಾರಿ ಖುಷಿ ಆಯ್ತು ಅಕ್ಕಲೆಗೆಲ್ಲ ಒಂಜಿ ತುಳು ಪೇರ ಜೋಕುಲ ಅದು ತುಳು ಪೇರ ಬಾಲೆ ಅದು ತುಳುನಾಡ್ದು ಒಂಜಿ ಭಾರಿ ಖುಷಿ ಆಗೊಂದು ನಿಕ್ಲೊಂಜಿ ಇಂಚಿನ ಒಂಜಿ ನನಗೆ ಸನ್ಮಾನ ಮಾಡ್ತಾರೆ ಖಂಡಿತವಾದ ನಿಕ್ಲೆ ಏಪಲ ಭಾರಿ ಆದಪ್ಪ ಧನ್ಯವಾದಗಳು ಇಂಟೆನ್ಷನ್ ನಂತ ಫ್ಯೂಚರ್ಗವೇ ನಾನು ಮೂಮೆಂಟ್ ಇಜ್ಜರೆ ಮೂವಿಂಗ್ ಒಂದು ಬೋರ್ಡು ಬ್ಯಾತಕ್ಲ ತೂಡ ಅಕ್ಲೆಗಲ ಒಂಜಿ ಇನ್ಸ್ಪೈರ್ ಆದ ಇಂಚಿನ ಒಂಜಿ ಸಾಧನೆ ಮನ್ಪುಡ ಇಂಚಿನ ಒಂಜಿ ಜಾಸ್ತಿ ನಮಸ್ಕಾರ ಮಾತಿರೆಗಳ ಸೊಲ್ಮೆತು ಒಂದು ಪುನಚಿತ್ರ ಮಾತ ತುಳುವೆರೆಗಳ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತ ಮಂತದ್ದು ನಮ್ಮ ತುಳುವನಾಡು ಏರಾಣಲ್ಲಿ ಸಾಧನೆ ಮಂತಿತ್ತು ನಾಡ ಸಾಧಕನ ಮಾತ ತುಳುವೆರೆಗಳ ಪರಿಚಯ ಮಂತ್ಪಡು ಅತ್ತನ ನಮ್ಮ ಕುಡ್ಲ ಅವಡತನ ಉಡುಪಿ ಭಾಗ ಅವಡಿ ಇಡೀ ತುಳುನಾಡು ಓಲ್ ಮಾತೊಂದು ಸ್ಪೆಷಾಲಿಟಿ ಪುಣುತುಲು ಅವೆಲ್ಲ ಮಾತಿರೆಗಳ ಪಟ್ಟು ನೋಡು ಪುಣಚಿತ್ತ ನಿಟ್ಟಿಡು ಸುರುಮದಿನ ಚಿತ್ರನ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚ ಅದು ಸರ್ವ ಧರ್ಮದ ತುಳುವೆರ್ಲ ಎಂಗ್ಲಿಗೆ ಮಸ್ತ್ ಪ್ರೋತ್ಸಾಹನ ಕೊಡ್ತಾರೆ ಅದಕ್ಕೋಸ್ಕರ ಮಾತ ತುಳುವೆರೆಗಳ ಸಾವಿರ ಸೊಲ್ಮೆನ ಸಂದಾಯಿತ ಮಂತಂದ್ರಲ್ಲ ಅಂಚ ಅದು ಪ್ರತಿಯೊಂದು ಎಪಿಸೋಡ್ ನಿಕ್ಲು ತೂನಾಗಲ್ಲ ಒಂಜಿ ಆ ಬೇತೆ ನಮೂನೆ ತೆಂಕುಲು ಆ ಎಪಿಸೋಡ್ ನಿಕ್ಲು ಕೊರೊಂದುಪ್ಪು ಅಂಚ ಅದು ಇನಿ ನಿಕ್ಲೇನು ಭಾರಿ ಸ್ಪೆಷಲ್ ಆತು ತೋಚುಂದು ತೂನಾಗ ಅಲ್ಪ ರಾಸಿ ಬಾರ್ದೇರು ಗುಜ್ಜಿರಿ ಮಾತ ಸಾಮಾನ್ಯವಾದ ನಮ್ಮ ಗುಜ್ಜಿರದ ಅಂಗಡಿಯಿಂದ ಪನ್ಪುನ್ ಒಲನ ರಾಸಿ ಕರ್ಬ ಅತ್ತು ನಾನು ಪ್ಲಾಸ್ಟಿಕ್ ಪೇಪರ್ ಮಾತು ಇತ್ತನ್ನ ಆಂಡ ಒಂಜಿ ಗುಜ್ಜಿರದ ಅಂಗಡಿಯನ್ನೆಲ್ಲ ಇಡೀ ಒಂಜಿ ಜ್ಞಾನದ ಮಂದಿರ ನಮ್ಮ ಮಾಲೆ ಮಾರ್ದ ಇಬ್ರಾಹಿಂ ಖಲೀಲ್ ಕಾಕ ಅನ್ನರೆ ಸುರುಕಾದ ನಮಸ್ಕಾರ ಅನ್ನರಿ ರೀ ಎಂಜೋಲಾರ್ಗೆ ತೊಂದರಜ್ಜಿ ಅತ್ಯಂತ ಆತ್ಮೀಯ ಸ್ವಾಗತ ನಮ್ಮ ಸೊಲ್ಮೆ ತುಳು ಚಾನಲ್ಗೆ ಬಹುಶಃ ಸಾಮಾಜಿಕ ಜಾಲತಾಣಡ್ಲ ಖಲೀಲ್ ಬಾಯಿನ ನಮ್ಮ ಮೋನೇನು ತುದುಪ್ಪುವ ಒಂಜಿ ಗುಜ್ಜಿರದ ಅಂಗಡಿ ಪಂಡಕಾಲ ಎಂಕ್ಲೆಗೆ ಗುಜ್ಜಿರದ ಅಂಗಡಿ ಮಾತ್ರ ಅಂಡ ಎಂಕ್ಲೆಗೆ ಇಂಪಾರ್ಟೆಂಟ್ ವಸ್ತುಲು ಪೂರ ಎಂಕ್ಲೆ ಸಂಗ್ರಹ ಮಾಡ್ತದೆ ಈತ ಅಂಡ ಕೆಲವು ಬುಕ್ಸುಲು ಬೋಡಿತ್ತಿನ ಅಂಚಿನ ಗ್ರಂಥಾಲಯ ಮಕ್ಕಳ ಗ್ರಂಥಾಲಯ ಬಂದು ಜೋಕುಲು ಪೂರ ఆయన ಓದೋಡು ఆయన ಜ್ಞಾನನು ಪೂರ ಹಾಕಲು ఆయన ತಿರಿಯೋಡು ದೆತ್ತೋನಡು ಹಾಕಲು ಆ ಜ್ಞಾನನು ಪೂರ ಎಂಕುಲ್ಲಾಯಿ ತೊಟ್ಟಿಗೆ ಓದೋಡು ಅಂಚಿನಂಜ ಹವ್ಯಾಸಲಯಾನ ದಿವಂದಿಲ್ಲ ದಾದಮದ ತೂವೊಂದು ಮಾತು ಗುಜ್ಜಿರಿಡೆ ತೆಗಿದೀನಿ ಆ್ಯಕ್ಚುಲಿ ಗುಜಿರಿಡೆ ತೆಗೆದು ನಂಚಿನ ಕೆಲವು ಗುಜಿರಿದ ಅಂಗಡಿ ಪೋದು ಕಲೆಕ್ಟ್ ಬಂದೆ ನಂಚಿನ ಬೊಕ್ಕ ಮುಲ್ಪ
ನಮ್ಮ ಊರ್ದ ಮಾತ ಕೆಲವರು ಐಟಮ್ ಕೊಡ್ತೀರಿ ಮುಲ್ತ ಜನಕ್ಕಲ್ಲ ಎಡ್ಡ ಸಹಕಾರ ಮಂದಿರಿ ಬೊಕ್ಕ ಸಾಧಾರಣ ಐಟಮ್ ಸಾಧಾರಣ 90% ಗುಜಿಡ್ ಬತ್ತಿದ ಅಂಚಿನ ಐಟಮ್ ನಾನು ಕಲೆಕ್ಟ್ ಮಂದಿದ್ದೀತೀನಿ ಅಂಚಿನ ಓಕೆ ಏನು ಇರ್ದಿಲ್ಲ ಬಲೆ ತೂಂದು ವರ್ಕ ದಾದ ಮಾತ ಉಂಡು ಬಂದು ಮುಲ್ಪ ಪೊಗ್ಗುನಾಗನೆ ನಂಗೆ ತೋಜುನುಂಡು ಇಡೀ ನಮ್ಮ ಹಿರಿಯಕರು ಮಾತ್ರ ಉಪಯೋಗ ಮಂತೊಂದು ಇತ್ತಿನ ಚಿತ್ತಿನ ಸಾಮಗ್ರಿ ಅನ್ನೇರ ಇಂದ್ರು ನಂಗೆ ಗುಜ್ಜಿಡಿ ದಿಗಿದಿ ಗುಜಿಡ್ ಇದಕ್ಕೆ ಅಂದು ತರ ಪರಾತ್ ಗ್ಯಾಸ್ ಲೈಟ್ ಅತ್ತು ನಾಂಡ ನಂಗೆ ನಾ ತೂಯರಾಣಿ ದಿಕ್ಕುಜಿ ಅಂದು ಇಂಜಿನ್ ಮಾತ ಕ್ಲಾಕ್ ಮಾತ ಪುಡಂಜಿ ಬಾರಿ ಖುಷಿಯಾಯಿಂದ ಅದಕ್ಕೆ ನಾವು ಈ ಕಡೆ ಕಲೀಲ್ ಬಾಯ್ ಪನ್ಲಕ್ಕನೆ ಮಕ್ಕಳ ಗ್ರಂಥಾಲಯ ಬಂದು ಬಾರಿ ಶೋ ಕೂಡ ಜೋಡಣೆ ಬಂದೆ ಆಯ್ತು ಒಟ್ಟಿಗೆ ಈತ ಮಾತ ಬುಕ್ಸ್ ಬಹುಶಃ ಬೇತೆ ಬೇತೆ ಕಲ್ಪನೆಗಳು ಮಸ್ತ್ ಯೂಸ್ ಆವು ಅಂದ್ ಸರ್ ಒಂದು ಕೆಲವು ಯೂಸ್ ಆಪುನಂಚಿನ ಬುಕ್ಕುಲು ಬರೆಪುನಂಚಿನ ಒಂತೆಂತ ಬರೆತೆ ಜೋಕುಲು ಬರೆದು ಮತ್ತೆ ಕಾಸ್ದ ಕಲ್ಪರ ಬರೆದು ಒಂಚೂರು ವೇಸ್ಟ್ ಮಾಡ್ತಾರೆ ಏನು ವೇಸ್ಟ್ ಆಗಿರಬಲ್ಲ ಬೇತೆ ಒಂಚೂರು ಜೋಕುಲೆಗೆ ಯೂಸ್ ಆವಡು ಪನ್ಪುಣಂಚಿನ ಒಂಜಿ ಕಾನ್ಸೆಪ್ಟ್ ಇದು ಕೆಲವು ಪೆನ್ಸಿಲು ಪೆನ್ ಪೂರ ಯೂಸ್ ರನ್ನಿಂಗ್ ಉಪ್ಪುಣಂಚಿನ ಬಣ್ಣಲು ಅಂಚಿನ ಪೂರ ವಸ್ತು ಎರೇಸರ್ ಅಂಚಿನ ಪೂರ ఆయన ಮಳಕೆ ಮನ್ಪುಣ ಪನ್ಪುಣಂಚಿನ ಕಾನ್ಸೆಪ್ಟ್ ದೀತಿ ಮಸ್ತ್ ಜನ ಕೊನ ಪೇರು ಬಾರಿ ಖುಷಿ ಆಗ್ಬಿಡು ಕೊನಗಲ ಅಕ್ಕಲಂಜಿ ಜೋಕುಲಂಜಿ ಕೊನಗನ ಬಾರಿ ಖುಷಿ ಆಗ್ಬಿಡು ಅಂಚಿನ ಕೆಲವು ಬುಕ್ ಪೂರ ಅಕ್ಕಲು ತೂದೆ ಉಪ್ಪಾಯರು ಈ ಕೆಲವು ಎಡ್ಡೆಡ್ಡಿನ ಬುಕ್ಸ್ ಪೂರ ಉಂಡಾಯ್ತು ಮತ್ತೆ ಓಕೆ ಅಕ್ಕಲು ಚೂರು ಚೂರು ಪೇಜ್ ಪೂರ ಖಾಲಿ ಅಂದ್ ಓಕೆ ಅಲ್ಲೇ ಒಂದು ಪೂರ ಎಡ್ ಬರೀತೀನಿ ಹೆಚ್ಚಿ ಚುದ್ರೆ ಎಡ ಕಾಸ್ಟ್ ಬುಕ್ ನೆಟ್ ಬರೀತೀನಿ ಹೆಜ್ಜಿ ಫುಲ್ ಪೇಜ್ ಕ್ಲಿಯರ್ ಉಂಡು ಇಂದ ಎಂಕಲ್ ಗುಜಿರಿ ಪಾಡಂದಾಂಡ ಎಂಕಲಿಗೆ ಒಂದು 5 ರೂಪಾಯಿ 3 ರೂಪಾಯಿ ತಿಕ್ಕು ಆನ ಆಯ್ತು ಬರೀತಿನ ಅಕ್ಕಲೊಂಜಿ ಏತೊಂಜಿ ಕಲ್ಪೇರು ಅವೇ ಎಂಜಿ ಎಕ್ಲಿಗೆ ಖುಷಿ ಆಗ್ಬೋದು ಭಾರಿ ಮಲ್ಲ ಪಾತಿರ ಅನ್ನೇರ ಒಟ್ಟಿಗೆ ಮುಲ್ಪಲ ತಗೊಂಡಲ್ಲ ನಮ್ಮ ನಂಗೆ ಖಾಲಿ ಒಂದು ಪುಸ್ತಕ ಮಾತ್ರ ಓದುನಕ್ಲಿಗೆ ಅವು ರಾಷ್ಟ್ರ ಜಾಗೃತಿ ಸ್ವಾಮಿ ವಿವೇಕಾನಂದರ್ನ ಪುಸ್ತಕ ಇದು ಮಾತ್ರ ಇರು ಮಾರ್ದುಂಡ ಓಲೋಲಿತ್ತು ಗುಜರಿ ಬೋದು ಮೆಲ್ಟ್ ಆದು ಓದಾದಿರ್ತದೆ ಅಂಚಿನ ಒಂದು ಅರ್ಥ ಆಯ್ತು ಒಂದು ಆ್ಯಕ್ಚುಲಿ ಒಂದು ಶ್ರೆಡ್ಡಿಂಗ್ ಮಿಷಿನ್ ಪೇಪರ್ ಶ್ರೆಡ್ಡಿಂಗ್ ಮಿಷಿನ್ ಈ ಕೆಲವು ಡಾಕ್ಯುಮೆಂಟ್ಲು ಯೂಸ್ ಆಪನ ಡಾಕ್ಯುಮೆಂಟ್ ಪೂರ ಆಯ್ತಾ ಜೆರಾಕ್ಸ್ ಕಾಪಿ ಪೂರ ತೆತ್ತಿಪ್ಪೇರು ಕೆಲವು ಸಿ ಏನಕಲು ಅಕೌಂಟ್ದ ಬೊಕ್ಕ ಬ್ಯಾಂಕ್ದ ಆದುಪ್ಪು ಅವತ್ತಿನ ಹಾಸ್ಪಿಟಲ್ದ ಆದುಪ್ಪು ಕೆಲವು ఆయన ಆ ಡಾಕ್ಯುಮೆಂಟ್ ಮಿಸ್ಯೂಸ್ ಆಯ್ರ ಬಲ್ಲಿ ಬಂದ ಕಾನ್ಸೆಪ್ಟ್ ಇದು ఆయన పొత్తానగా పరిసరగల ಹಾಳಾಪುಂಡು ಎನ್ವೈರನ್ಮೆಂಟ್ ಪ್ರಾಬ್ಲಮ್ ಆಪುಂಡು ಬೊಕ್ಕ ಇಟ್ಟು ಉಡ್ಡುಗಳ ಕೂಡ ಉಡ್ಡಾನ ఆయన ಮನ್ಪೇರು ಮರ ಅಂತ ಅಂಚ ಈ ಕಾನ್ಸೆಪ್ಟ್ ಶೆಡ್ಡಿಂಗ್ ಮಂತ ఆయన ಶೆಡ್ಡಿಂಗ್ ಮಂತದ್ದು ಫ್ರೀ ಆಫ್ ಕಾಸ್ಟ್ ಶೆಡ್ಡಿಂಗ್ ಮಂತದ್ದು ಎಂಕುಲು ದೆಪ್ಪು ఆయన ಅವಾಗ ಏರೆಗಲ ತೊಂದರೆ ಆಪುಜಿ ಶೆಡ್ಡಿಂಗ್ ಆದವು ರೀಸೈಕ್ಲಿಂಗಿಗೆ ಹೋಗ್ಪುನಿ ಅವು ನಡುಟು ಓಡೆಗಲ ಪೋಪುಜಿ ಒತ್ತುಂಡ ಬರ್ನ ಆಪುಂಡು ಬುಗ್ಗೆ ಬರ್ಪುಂಡು ಎನ್ವೈರನ್ಮೆಂಟ್ ಪ್ರಾಬ್ಲಮ್ ಆಪುಂಡು ಅಂಚಿನ ಕುಡಂಜಿ ಮಿಷಿನ್ಲ ಎಂಕುಲು ಇತ್ತೆ ದೀತ ಅವು ವೈರ್ ಕೇಬಲ್ ಸ್ಟ್ರಿಪ್ಪಿಂಗ್ ಮಿಷಿನ್ ಬಂಡದು ಅವಲ ಅಂಚೆನೆ ದುಂಬೂರ ಕೆಲವೊಬ್ಬರು ఆయన ವೈರ್ನ ಪೂರ ಪರಾತು ವೈರ್ನ ಪೂರ ಪೊತ್ತ ಬಂದಿದ್ದಾರೆ ಬಟ್ ನೆಟ್ ಅಂಚತ್ತು ఆయన ಮಿಷಿನ್ ಬಾಂಡ ಅವು ಸ್ಲೀವ್ ಬೇತೆ ಒಂದು ಬೇತೆ ಅದೆಂಕ್ಲೆ ಬರ್ಪುಂಡು ಅವಾಗ ಪೊತ್ತಾವನ ಅಂಚಿನ ಬೇರೆಲ್ಲ ವರಿಂಡು ಬೊಕ್ಕ ಪರಿಸರಗಳ ದಾಲ ತೊಂದರೆ ಅಜ್ಜಿ ಸಿಕ್ ಸಂಕಟ ಬರ್ಪುಂಡು ಅಂಚಿನ ವಿಷಯ ಎಲ್ಲ ಇಜ್ಜೆಟ್ ಕ್ಲಿಯರ್ ಕಟ್ಟದೈತೆ ಬೇಲೆಂಕ್ಲೆ ಕ್ಲೀನ್ ಮತ್ತು ಕೊರ್ಪುಂಡು ಓಕೆ ಮೆಷಿನ್ ಒಂದು ಪರ್ಚೇಸ್ ಮಂತೀನಿ ಕೊಯಂಬತ್ತೂರು ಅಲ್ಪಡ್ತಾರೆ ಪಾಯಿನಿ ಓಕೆ ಅಂಡ್ ಈ ಮೆಟ್ಟು ತುಂಡ ಇಡೀ ನಂಗೆ ತುಂಬ ನಮ್ಮ ಚೈಲ್ಡ್ಹುಡ್ ಮೆಮೊರೀಸ್ ಮಾತ್ರ ಕೂಡ ನೆನಪಾಪು ದಯಪನಾಗ ಇತ್ತದ ಕಾಲಡ್ ನಂಗೆ ಮಲ ಮೊಬೈಲ್ ದಿಕ್ಕು ಏತ 1000 ಮಾತು ಕೊರಂಡ ಅಂಡ ದುಮ್ಮದ ಕಾಲಡ್ ಒಂಜಿ ಇಲ್ಲಡಿತ್ತೀನಿ ಒಂಜಿ ಎಲ್ಲಿ ಒತ್ತನ ಮೊಬೈಲ್ ಮಾತ್ರ ಅಂಡ ಸ್ವಲ್ಪ ಬೇತೆ ನಮೂನೆ ಅದ ಕೀಪ್ಯಾಡ್ ಮೊಬೈಲ್ ಬಂದಾದವ ಅನ್ಪ ನಂಗೆ ಯೂಸ್ ಆಪುಜಿ ಪಂಡ ನಮ್ಮ ಗುಜಿರಿಗೆ ಬಾರ್ದು ಉಡುಪ ಅಂಡ ಈರವೇನು ಅಂದ ಸರ್ ಕಲೆಕ್ಟ್ ಬೇತಲ ಉಂಡು ಅಣ್ಣ ಮುಲ್ಪ ಅಂತೆ ಪೂರ ಕಲೆಕ್ಟ್ ಮಾಡಿದ್ದೆ ನನ್ನೆಲ್ಲ ದಿಯರ್ ಉಂಡು ಐತೆ ಅಂಕಲೆ ಒಂದು ಓಲ್ಡ್ ಆ್ಯಂಟಿಕ್ ವಾಚಿಲು ಪರತ್ ಓಲ್ಡ್ ಕಾಯಿನ್ಲು ಪೂರ ದಿದ್ದಿನ 200 years ಬ್ಯಾಕ್ ಕಾಯಿನ್ಲ ಉಂಡು ಹೊಟ್ಟೆ ಪಾವಲಿ ಅಂಚಿನ ಕಾಯಿನ್ಲ ಉಂಡು ಐತೆ ಓಕೆ ಮಿತ್ರದ್ದು ಅಂಡ ಪರತ್ ಗ್ರಾಮ್ ಫೋನು ರೇಡಿಯೋ ಟೇಪು ಒಂದಲ್ಲ 100 years 90 years ಪೂರ ದುಂಬುದ ಈ ಐಟಮ್ಸ್ ಪೂರ ಹೌದು ಇತ್ತೀನಿ ಅಂಚಿನ ಇಲ್ಲಿ ಮಾಡ್ದುಂಡೆ ಕೆಲವು ಕಾಸು ತಿಕ್ಕುದನ್ನೇರೆ ಗ್ಯಾರಂಟಿ ತೆಕ್ಕೋದು ಅಂಡ ಮಸ್ತ್ ಕೇನು ಇರ್ಬತ್ತದು ದುಂಬು ಪುರ ಏನು ಗುಜ್ಜಿರದ ಬೇಲೆ ಗುಜ್ಜಿದ ಅಂಗಟ್ಟು ಪುನ ಅಳಕ್ಕೆಡು ಪೂರ ಉಪ್ಪುನಾಗ ಅಲ್ಪ ಪೂರ ಕೆಲವರು ಬತ್ತು ಪೂರ ದೆತ್ತುಂಬ ಒಂದಿತ್ತು ಕಾಸು ಕೊಡ್ತು ಪೂರ ಅಣ್ಣ ಬಟ್ ನೆಕ್ಸ್ಟ್ ಎಂಕುಲು ಸ್ಕ್ರ್ಯಾಪ್ ಅಂಗಡಿ ಮಂತಿ ಬೊಕ್ಕ ಆಯ್ತಾ ವ್ಯಾಲ್ಯೂ ಗೊತ್ತಾಂಡ ಅವು ಕೊರ್ರೆ ಬಲ್ಲಿ ನೆಕ್ಸ್ಟ್ಗೆ ದೀವೋಡು ಬಂದ್ಪುಣ ಅಂಚನಂಜಿ ಆಯ್ತಾ ವ್ಯಾಲ್ಯೂ ಗೊತ್ತಾಯ್ನೇಟ ಅವು ಪೂರ ಸೆಟ್ಟಿಂಗ್ ಮಂತಂದು ಬತ್ತೀನಿ ಅಂಗಲ್ ಇತ್ತ ಪೂರ ಒಂಜಿ ಎಂಗ್ಲಂಜ ಬೊಕ್ಕೊಂಜಿ ದಾದ ಪಂಡ ಎಂಗ್ಲೆ PFC ಪಂಡದ ಒಂಜಿ ಕಂಪನಿ ಉಂಡು ಪ್ಲಾಸ್ಟಿಕ್ ರೀಸೈಕ್ಲಿಂಗ್ ಮನ್ಪುಣ ಅಂಚನ ಪಂಡ ಸಮುದ್ರಗೆ ಪೋಯರ ಬಲ್ಲಿ ಪ್ಲಾಸ್ಟಿಕ್ ನದಿಗೆ ಪೋಯರ ಬಲ್ಲಿ
ಭೂಮಿ ಇಡ್ಬೋದು ಉಪ್ಪೆರ ಬಲ್ಲಿ ಬಂದ್ಬಿಡ ಕಾನ್ಸೆಪ್ಟ್ ಅಕಲ್ ಒಂಜಿ PFC ಬಂಡ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಬಂದು ಒಂಜಿ ಕಂಪನಿ ಓಪನ್ ಬಂದಾರೆ ಅಕಲ್ ಮಸ್ತ್ ಹೆಲ್ಪ್ ಬಂದೇರೆ ಹೆಂಗೆ ಈ ಸೆಕ್ಷನ್ ಗುಜಿರಿಗೆ ಬೋಡಿತ ಸೆಕ್ಷನ್ ಪೂರ ಮಂತ್ ಕೊಡ್ದು ಅವಾಗ ಸೆಕ್ಷನ್ ಮಂತ್ ಎಂಕ್ಲೆಗೆ ಇದು ಪೂರ ಸ್ಪೇಸ್ ಎಂಕ್ಲೆಗೆ ಒಂಚೂರು ತಿಕ್ಕಣ ಐಟ್ ಒಂಜಿ ಅಕಲ್ ಒಂಜಿ ಮಸ್ತ್ ಹೆಲ್ಪ್ ಮಾಡಿ ಎಂಕ್ಲೆ ಬೊಕ್ಕ ಎಂಕ್ಲೆಗೆ ಸೇಫ್ಟಿದ ಬಗ್ಗೆ ಎಂಕ್ಲೆ ಗ್ಲೌಸು ಶೂಸು ಬೊಕ್ಕ ಮುಲ್ಪ ತೂಪೊತ್ತನ ದಾಲ ಐಕ್ ಎಕ್ಸ್ಟಿಂಗ್ವಿಷರ್ ಬೊಕ್ಕ ಐಕ್ ದೀಪನಂಜನ ವ್ಯವಸ್ಥೆ ಆಯ್ತು ಪೂರ ಮಂತ್ ಕೊಡ್ತಾರೆ ಬೊಕ್ಕ ಎಂಕ್ಲೆಗೆ ಟ್ರೈನಿಂಗ್ಲ ಮನ್ಪೇರು ಹಾಕಲು ಫಸ್ಟ್ ಏಡ್ ಮನ್ಪುರ ಇಂಚಿನ ಬೊಕ್ಕ ಗುಜಿರಿಡ್ ಪೂರ ವಸ್ತುಲು ಬರ್ಪುಂಡು ಐತ ಪೂರ ಅಂದು ತೋಜ್ಪಾರು ಬೊಕ್ಕ ಗುಜಿರಿಡ್ ದೆಪ್ಪರ ಬಲ್ಲಿ ಬಂದ್ಪುಡ ಅಂಚಿನ ಕೆಲವು ವಸ್ತುಲು ಪೂರಂಡು ಈ ರೈಲ್ವೆದ ಅದುಪ್ಪು ಅವತ್ತನ ಕೆಲವು ವಸ್ತುಲು ಇಂಪಾರ್ಟೆಂಟ್ ವಸ್ತುಲು ಐನ್ ಪೂರ ಎಂಕ್ಲೆ ಪರಿಚಯ ಮಂತ್ ಅಕಲ್ನ ಪರಿಚಯ ಮಂತ್ ಕೊಡ್ತೇರಿ ಅಂಚೆ ಬೋರ್ ಬೇಲೆ ಮಂತ್ ಅಕುಲ್ಲ ಎಡ್ಡ ಸಪೋರ್ಟ್ ಮಂತ್ ಮಸ್ತ್ ಹೆಲ್ಪ್ ಆತನ ಎಂಕ್ಲೆ ಐಟರ್ ಅಡ್ಡ ಬಾತೇರಜ್ಜಿ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಬಂದವೆ ಬ್ಯಾನರ್ ಉಂಡದೆ ಅಕ್ಲೆ ಮಂತ್ ಕೊಡ್ತೇನೆ ಅಂಚಿನ ಅನ್ನ ಇಂದು ಬಾಕಿ ದಾಖಲೆಗಿತ್ತೆ ಅವು ಬೇಲೆ ಮಲ್ ಕೂಡ ಒಂದು ಬೇಲೆ ಮಲ್ ಕೂಡ ಬಂದು ಅನ್ನ ಈರ್ ಗುಜಿರನೆ ಆಯ್ಕೆ ಬಂದಾರಿ ಆ ಗುಜಿರಡಿ ಬಾರಿ ತೃಪ್ತಿ ಅಂದ್ ಗ್ಯಾರಂಟಿ ಪಂಡೆ ಗುಜಿರಡಿ ಮೂಜಿ ನಮ್ನೆದ ಗುಜಿರಿದ ಬೇರೆದಕ್ಕೂ ಒಂಜಿ ಹೈಫೈ ಲೆವೆಲ್ ಹೈ ಪಂಡೆ ಟೆಂಡರ್ ಐಕ್ ನೆಕ್ ಬರ್ಬೋದು ಮಲ ಮಲ್ಲ ಕಂಪನಿಲಿ ಇರ್ಬೋದು ಮನ್ಪುಣಂಜನ ಶಿಪ್ದ ಸ್ಕ್ರ್ಯಾಪ್ ಅಥವಾ ಬೇತೆ ಬೇತೆ ಸ್ಕ್ರ್ಯಾಪ್ ಅಕ್ಕಲು ಹೈಫೈ ಅಕ್ಕಲು ಸ್ಕ್ರ್ಯಾಪ್ ಮೊದಲು ಬೊಕ್ಕ ಎಂಕಲು ಬಂಡ ಈ ಸ್ಕ್ರ್ಯಾಪ್ ಗುಜಿರಿದ ಅಂಗಡಿದ ಅಕ್ಕಲು ಸೆಕೆಂಡರಿ ಗುಜಿರಿದ ಅಂಗಡಿ ಇಲ್ಲಾರ್ದು ಕೆಲವು ಆಫೀಸ್ ಇರ್ದು ಅವು ಒಂದು ಪೂರ ಬರ್ಪುಣ ಬೊಕ್ಕೊಂಜಿ ಗುಜಿರಿದ ಬೇರಾಗಬಹುದು ಪೂರ ಇಲ್ಲೆಲ್ಲ ಬೋದು ಪೂರ ಕಲೆಕ್ಟ್ ಮಾಡ್ತೀನಿ ಆ್ಯಕ್ಚುಲಿ ಗೌರ್ಮೆಂಟ್ದಾಗಲು ಪೂರ ಆ್ಯಕ್ಚುಲಿ ನೆಕ್ ಮಸ್ತ್ ಸಪೋರ್ಟ್ ಮಾಡ್ಬೋದು ಈ ಪ್ಲಾಸ್ಟಿಕ್ದಾಗಿ ಪೂರ ಇತ್ತ ಪ್ಲಾಸ್ಟಿಕ್ ಆ್ಯಕ್ಚುಲಿ ಫುಲ್ ರೇಟ್ ಡೌನ್ ಉಂಡು ಕನಪೂಜೆರು ದಕ್ಕದು ಬಿಡುಪೇರು ಇತ್ತ ಟೈಮ್ ಅಂಡ್ ಅಂಚಾಯರ ಬಲ್ಲಿ ಅವು ಪೂರ ರೋಡ್ಗು ತೋಡು ಅವು ಪೋದು ನೀರಿಗೆ ಬೋದು ಓಲೋಲ್ ಬೋಪುಂಡು ಐಕ್ ಗೌರ್ಮೆಂಟ್ದಾಗ ಸಪೋರ್ಟ್ ಮಾಡ್ತದೆ ಎಂಕ್ಲೆಗೆ ಅಕಲು ಬೆಂಬಲ ಬೆಲೆನ ಆತನ ದಾಲ ಕೊರ್ದು ಒಯ್ಕ್ ಪ್ಲಾಸ್ಟಿಕ್ ವಸ್ತುಲಿ ಅಂಚಿನ ಪೂರ ಕಾನ್ಸೆಪ್ಟ್ ಹಾಕಲು ಮಂತೇರ್ದಾನ ಭಾರಿ ಎಡ್ಡೆ ಎಂಕ್ಲೆ ಬೆಂಬಲ ಮಂತೇರ್ದ ಅಂದು ದುಂಬುದ ಒಂಜಿ ರೇಟ್ ಇಜ್ಜಿ ಅವ್ ರೇಟ್ ಇಜ್ಜಿ ಪ್ಲಾಸ್ಟಿಕ್ ಅಡ್ಡೆ ರೇಟ್ ಇತ್ತು ಪ್ಲಾಸ್ಟಿಕ್ ಫುಲ್ ಡೌನ್ ಆತನು ಆ್ಯಕ್ಚುಲಿ ಪ್ಲಾಸ್ಟಿಕ್ ಹೊಸತ್ತು ಮನ್ಪರೆ ಬಲ್ಲಿ ಅಂಕಲು ಐನು ರೀಸೈಕ್ಲಿಂಗ್ ಒಂದೇ ಪೋಂಡ ಭಾರಿ ಅಡ್ಡೈತಿ ಹೊಸತ್ತು ಔಟ್ ಆಫ್ ಕಂಟ್ರಿ ತರ್ಪಂದ ಇಂಡಿಯಾಡ್ ಮಸ್ತ್ ವೇಸ್ಟ್ ಇತ್ತೇನೆ ಆ್ಯಕ್ಚುಲಿ ವೇಸ್ಟ್ 30% ಪ್ಲಾಸ್ಟಿಕ್ ವೇಸ್ಟ್ ಜಿಂಜಿದು ಬೋತು ಪೂರ ಕಡಲುಂಡು ಇತ್ತ ನಮ್ಮ ಸಾದಿರ್ ಬೋಂಡನೆ ಆಮೇಲೆ ಪ್ಲಾಸ್ಟಿಕ್ ಬಾಟ್ಲಿ ಒಂದು ಸಾಧಾರಣ ತೋಜುಂಡಿತ್ತು ಅವೇನು ಬಂದ್ಬಿಡ ಈಗಿನ ಒಂಜಿ ದಾಲ ವ್ಯವಸ್ಥೆ ಗೌರ್ಮೆಂಟ್ ಮಂತೇರಂದ ಉಂಡ ಭಾರಿ ಒಂಜಿ ಅಡ್ಡ ವಿಷಯ ಜನ ಫ್ಯೂಚರ್ಗೆ ಎಂಕಲ್ ಬುಡ್ದು ಬೋಪನ ಎಂಚಿನ ನೈನೇ ಐತಿ ಈ ಪರಿಸರ ಬೇದ ದಾಲ ಉಂಡ ಎಂಕಲ್ ಬುಡ್ದು ಬೋಪನ ಹಚ್ಚಿನ ದಾಲ ಇಜ್ಜಿ ಅಜ್ಜ ಬೊಕ್ಕೊಂಜಿ ಎಂಜಿನ ಮಂಡ ಈ ವಸ್ತುಲು ಇತ್ತ ತೂಯರತ್ತೆ ನಮ್ಮ ಪುರ ಕೆಲವು ಪುರ ಈ ದೈವಸ್ಥಾನಡ್ ಅಲ್ಪ ಆಟಿದಂಜಿ ಕೂಟ ಬೊಕ್ಕ ಉತ್ಸವ ಪೂರ ಆಪಡ ಆಪಾಗ ಕೊನಪೇರು ಎಂಕಲ್ನ ರಡ್ಡು ಮೂಜಿ ಸಲ ಬತ್ತದ ಅಲ್ತ ಮಹಾಕಾಳಿ ದೇವಸ್ಥಾನ ಕೊಂಚಾಡಿದ ಅಕ್ಕಲ್ ಮುನಾಡಿ ಕೊನ ಇತ್ತೇರು ಖುಷಿ ಆಪುಂಡು ಅಕ್ಕಲ ಒಂದು ದೀದು ಜನಕ್ಲೆಗೆ ಒಂದು ತಚ್ಪಾನ ಎಂಕ್ಲೆಗೆಲ್ಲ ಒಂಜಿ ತೃಪ್ತಿ ಆಪುಂಡು ಎಂಕ್ಲೆಗೆಲ್ಲ ಬೊಕ್ಕ ಮುನಾಡಿ ಚರ್ಚ್ ದಕ್ಕಲು ಕೊನ ಇತ್ತೇರು ಮತ್ತು ಕೂಡುಡು ದಕ್ಕಲು ಅವಂಜಿನ ಪತ್ತೊಂದು ವಾಕ್ ಮನ್ಪೇರೆಗೆ ಅಕ್ಕಲ್ಲ ಕೊನ ಇತ್ತೇರು ಭಾರಿ ಖುಷಿ ಆತನ ಅಕ್ಕಲಿಗೆಲ್ಲ ಎಂಕ್ಲೆಗೆ ಬೊಕ್ಕ ಮನಸ್ಸು ಮಸ್ತ್ ತೃಪ್ತಿ ಆಪುಂಡು ಎಂಕ್ಲೆಗೆ ಬೊಕ್ಕ ಮುನಾಡಿ ಶಾಲೆದ ಅಕ್ಕಲು ಬರ್ಪೆ ಬಂತೇರು ಅಕ್ಕಲ ಒಂಜಿ ಕೊನೆ ಎಂಕ್ಲೆಗೆ ಒಂದನ ಜೋಕ್ಲೆಗೆ ತಚ್ಪಾರ ಉಂಡು ಒಂಜಿ ಎಕ್ಸಿಬಿಷನ್ ಲೆಕ್ಕ ಮನ್ಪುಗ ಬಂದ ಖುಷಿ ಆಪುಂಡು ಇಟ್ಟು ಪೂರ ಚೂರು ಬೇಲೆ ಆಪುಂಡು ದಾದನ ಮನ್ಪೋಡೆ ಪೂರ ಬೇಲೆ ಯೋಚನೆ ಬತ್ತೀನಿ ಅವೇ ಯೋಚನೆ ಮತ್ತೀನಿ ಬಂಡ ಅವು ಅಂಗಡಿ ಪೂರ ಐತತೆ ನಮ್ಮ ಅವಾಗ ಪೂರ ಐಟಮ್ ಕೆಲವು ಬರೋದಿತ್ತು ಆಯ್ತಾ ವ್ಯಾಲ್ಯೂ ಅವಾಗ ಒಂದು ಚೂರು ಗೊತ್ತಾದ ನೆಕ್ ಇದು ರೇಟ್ ಉಂಡು ಅಕ್ಕುಲ್ಲ ಕೊನಪುನು ಮಾರಣ ತೋಯ್ಕ ಬಂದು ಗೊತ್ತುಜಿ ಆಡ ಕಾಸು ಹೊರಕ್ಕೆ ತಿಕ್ಕು ಒಂದೊಂದು ನನ್ನ ಪರ್ಮನೆಂಟ್ ಎಂಗ್ಲೆ ಒಂಜಿ ಖುಷಿ ಐಟ್ ಒಂಜಿ ಒಂದು ತೂವೋಡು ನನ್ನ ಒಂದು ಸ್ಕ್ರಾಪ್ ಶಾಪ್ ನೆಕ್ಸ್ಟ್ ಫ್ಯೂಚರ್ಗೆ ಎಲ್ಲ ನಾನು ಬೇತದಾಲ ವ್ಯವಸ್ಥೆ ಮಾಡ್ಬಿಡು ಮುಪ್ಪನೆ ಉಪ್ಪುನಂಜಿನ ಪಂಡ್ರೆ ಒಂದು ರೆಂಟ್ಗೆ ಉಪ್ಪುನಂಜಿ ಇಜ್ಜಿ ಮಾರುಜಿ ಬಿಲ್ಕುಲ್ ಮಾರುಜಿ ಅಂತ ಮಸ್ತ್ ಜನಕ್ಕೇನು ಎಂದು ಇತ್ತೆ ಆಯ್ಪೆಟ್ಟಿಗೆ ಐತೆ ಫೋನ್ ಬರ್ರೆ ಉಂಡು ಮಸ್ತ್ ಜನತ ಕೊರ್ಪಾರ ಮಾಡದು ಐಟಮ್ ಓಲ ಕೊರ್ಪೂಜಿ ವಸ್ತು ಮತ್ತೆ ಏತ್ ಐಕ್ ನಮ್ಮ ಪ್ರೈಸ್ ಏತ್ ರೇಟ್ ಪತ್ತರ ಬೆಲೆ ಕಟ್ಟರೆ ಆಪುಜಿ ಐಕ್ ಪೂರ ಇಲ್ಲದಾಗ್ಲಿ ಗೊತ್ತುಂಡಾ ಗೊತ್ತುಂಡು ಆಗ್ಲೂ ತೊಂದರೆ ಅಜ್ಜಿ ಅಡ್ಡ ಸಪೋರ್ಟ್ ಉಂಟು ಒಂದೊಂಜಿ ಪೆಟ್ಟಿಗೆ ಓಲ್ಡ್ ಮಸ್ತ್ ಓಲ್ಡ್ ಅದು ಉಡಾನ್ ಫುಲ್ ಉಡಾನ್ ಆಯ್ತು ಏರ್ ಯೂಸ್ ಮಾಡ್ತಂತೆ ಏರ್ ಮತ್ತೆ ಐತೇರ ಒಂದು ಗೆಂಡ ಬರಬಾರ್ದು ಅಂದು ಇಸ್ತ್ರಿ ನಂಚಿನ ಒಂದು ಗೊತ್ತುಂಡೆ ದಾದಂದು ಒಂದು ತಿಳಿಯರಿ ಪುನಃ ಪಂಡ ದುಂಬು ಪುರ ಅವಿಭಕ್ತ ಕುಟುಂಬಲ್ಲಿ ಇತ್ತಿನಂತ ಮಲ್ಲ ಫ್ಯಾಮಿಲಿ ಅಂಚಾದ ಪುನಃ ಒಂದು ಮಸ್ತ್ ತಲಿ ಆಯ್ತು ಅರಿಪುನ ಒಂದು ಬಯಕೆ ಬಟ್ಟಲು ಬಯಕೆದ ಬಗ ಐಟಮ್ ಪೂರ ಪಾಡ್ತಿ ಪುನಃ ಅಂಚಿನ ಚೆನ್ನಮಣೆ
ಒಂದು ಮಸಾಲದ ಅಂದಪ್ಪ ಮಸಾಲ ಪೊಡಿ ಪೊಡಿ ದೀಪ ಅಂಚೆನ ಮಾರ್ದಿನ ಕ್ಲಿತ್ತಿಡೆ ಮತ್ತೆ ತೂಯರ ಬೋಂಡ ಅಕ್ಲಿಗೆ ಅವ್ರು ಶಾಕ್ ಶಾಕ್ ಬಟ್ಟಿ ಅಂಚೆ ಸೌಂಡ್ ಉಂಡುದಲ್ಲಿ ಅದೇ ಸೂಪರ್ ಕರ್ಪತೆ ಬ್ರಾಸ್ ಪಿತ್ತಳೆ ಆ್ಯಕ್ಚುಲಿ ಕೆಲವು ಐಟಮ್ದ ಎಂಕೆ ಆಯ್ತು ಗೊತ್ತುಜ್ಜಿ ಅದ ಬಂಡದನ್ನು ಪಂಡ ಎಂಕ್ಲಗಾತು 8th ಕಾಲ್ತೀನಿ ಅಂಚಿನ ಎನ್ಮನೆ ಕ್ಲಾಸ್ ಎಂಕಲ್ಲ ಒಕ್ಕ ಆಯ್ತಾ ದಾದ ಅವು ಆಯ್ತಾ ಪಿರೋಡ್ ಬ್ಯಾಕ್ ಬೋತುಜಿ ಅವು ಏಪದ ಬತ್ತೀನಿ ಅವಂದಾಲ ಆಯ್ತಾ ಪಿರೋಡ್ ಬೋತುಜಿ ಅಂಕಲ್ ಬತ್ತೀನಿ ಜಸ್ಟ್ ದೀಪುನ್ ಅತಿ ಕಲೀಲ್ ಬಾಯ್ನ ಒಂಜಿ ಸಾಧನೆ ಎನ್ಮನೆ ಕ್ಲಾಸ್ ದಂತ ತೋಜುನ ಶಾಲೆ ಒಳಗೆ ಕಲ್ತೀನಿ ಶಾಲೆ ಪಂಜಿಮುಗರು ಗೌರ್ಮೆಂಟ್ ಸ್ಕೂಲ್ ಪಂಜಮುಗರು ನಾನು ಇತ್ತ ಟೀಚರ್ನ ನಿಂತ್ಕೊಂಡ ಕಲೀಲ್ ಬಾಯ್ ಒಂಜಿ 2 ಟೀಚರ್ನಗಳು ಹಂಗೆ ಏನೇ ಹೋಯ್ತೆ ಒಂಜಿ ಟೀಚರ್ ಬರಾಣಿ ತೀರ್ಪೋಯ್ರು ಭಾರಿ ಬೇಜಾರಂಡು ಭಾರಿ ಒಂಜಿ ಎಡ್ಡೆ ಟೀಚರ್ ಕೊಟ್ಟಾರಡೆ ಪುಣ ಸೂನಾಗ ಅಂಕಲಿಗೆ ದುಃಖ ಅರ್ಪುಣು ಅದೇ ಕಲೀಲ್ ಬಾಯ್ ಕೊಡುಂಜಿ ಬಾರಿ ಖುಷಿದಾಯ ಬನ್ನಾಗ ಅಂಕ್ ಸರ್ವ ಧರ್ಮದಕ್ಕೂ ಇರೇ ಮೋಕೆ ಮಾತಲ್ಲ ಐಟ್ರಾಡ್ ಪಾತಾರ್ಜಿ ಲೋಕಲ್ ಅಂತೂ ಫುಲ್ ಸಪೋರ್ಟ್ ಮಾಡ್ತಾರೆ ಅಂಕಲಿಗೆ ಭಾರಿ ಖುಷಿ ಆಗ್ಬಿಡು ಅಕ್ಕಲ್ ಮತ್ತೆ ಪಾತನ್ನ ಕೆಲವು ಪುರ ಐಟಮ್ ಪೂರ ಕಂತು ಕೊರ್ಪೇರು ಅಂಕಲಿಗೆ ದೀಲೆ ಬಣ್ಣದಂದು ಮುಲ್ಪಣ ದೀಲೆ ಬಣ್ಣದು ಕೆಲವು ಜೋಕುಲೆ ಪೂರ ಕೊರ್ಲೆ ಬಣ್ಣದ ಕೊರ್ಪೇರು ಬುಕ್ಸ್ ಇಂಚಿನ ಮೂರು ಗಂಟೆ ದೀಪೇರು ಕೊನಪೇರು ಬರ್ತದೆ ಆತ ಒಂದು ವಿಶ್ವಾಸ ಬಹುಶಃ ನಮ್ಮ ಇಲ್ಲ ಅಟ್ಲ ಕೆಲವು ಆ ಜೋಕುಲು ಮಾತ ಚೂರು ಬರೀತಿನ ಪುಸ್ತಕ ಮತ್ತು ಎಂಕುಲು ಮಾತ್ರ ತುಂಬಾವೇನು ರಫ್ ಪುಸ್ತಕ ಅಂತ ಯೂಸ್ ಮಾಡ್ತಾರೆ ಅಂಡ್ ಇತಿಹಾಸ ಜೋಕ್ಲೆ ಹೋಗ್ಬಾರ್ದು ಚಿತ್ರದಾಗ್ಲೆ ಪೊಸತ್ತೆ ಅವಡು ಅಂಡ್ ನಲ್ಲ ಮಸ್ತ್ ನೀಡು ಆ ಜೋಕುಲು ಉಪ್ಪೇರು ಇಂಚಿನ ಮಾತು ಪುಸ್ತಕ ಬೋರ್ಡ್ ಆಯ್ನಕುಲು ಅವರ ನಮ್ಮ ಕಲೀಲ್ ಬಾಯ್ ನಡೆ ಬರ್ಕವರ ತೂಕ ಅತನ ನಮ್ಮ ಇಲ್ಲಡಿತ್ತಿನ ಪುಸ್ತಕನ ಕಲೀಲ್ ಬಾಯ್ ಕಂತು ಕೊರ್ಕನ ದೇಪನಾಗ ಓಲೋಲ್ ನಮ್ಮ ವೇಸ್ಟ್ ಆಪನ ಇರ್ತಿ ಮುಲ್ಪನ್ ತೀಂಡ ಜೋಕ್ಲೆಗ್ಲ ಯೂಸ್ ಹಾಕೊಂಡು ಕಾಪರ್ ವಯರ್ ಓಕೆ నేను దాదాపు పేరు బండ ಜಾಸ್ತಿ అనకులు పొత్తదైతే ఓలాయిడ కాపర్ దెప్పరు దెప్పునగా ఎక్ పుగే వరపుండు స్మెల్ భయంకర స్మెల్ అవు భయంకర డేంజర్ ಫ್ಯೂಚರ್ಗೆ ಇಟ್ಟು ಕ್ಯಾನ್ಸರ್ ಅಂಚಿನ ಸಿಕ್ಕಲು ಬರ್ಬೋದು ಚಾನ್ಸಸ್ ಉಂಟು ಐಕ್ ಬೋಡಾದ ಮಿಷನ್ ನಾಡ್ದು ಈ ಮಿಷನ್ ಕಣ ಐತೆ ನಜ್ಜನ ನೆಟ್ ಸ್ಲೀವ್ ಬೈತೆ ವೈರ್ ಬೈತೆ ಹಾಪುಂಡು ಇಂಚ ಹೋಗ್ಕೊಂಡು ಬೇತಾಡೋದು ನಾನು ಐತೆ ಬೇರೆ ಎಂದೆತ್ತದು ಎಂಕುಲು ನಾನು ಬೇತಾವ ಅನ್ಕೊಂಡು ಜನ ಅಡಿತ ಗ್ರೀಸ್ ತಂದು ಬೇತ ಕಂಪ್ಲೀಟ್ ಬೇತ ಇಜ್ಜಿಂದ ಅಣ್ಣಂದೇನು ಪೊತ್ತಾದು ದೆಪ್ಪೋರು ಆಡ ಇತ್ತದಿಲ್ಲ ಏತ್ ಕ್ಲಿಯರ್ ಆದ ಬರೋಂದುಂಡು ಅವಂಗೆಲ್ಲ ವರ್ಕ್ ಮಾಡ್ಬಿಡ ಏತ್ ಬೇತೆ ಹಾಪುಂಡು ಏತ್ ಈಸಿ ಆಗ್ಬಿಡು ಟೈಮ್ ವರಿ ಉಂಡು ಒಂಜಿ 10 ರೂಪೀಸ್ 20 ರೂಪೀಸ್ ಜಾಸ್ತಿ ಇಲ್ಲ ತೆಕ್ಕೊಂಡು ರೇಟ್ಲ ಜಾಸ್ತಿ ವೇಸ್ಟ್ ಡ್ಯಾಮೇಜ್ ಆಪುಜಿ ವೇಸ್ಟ್ ಆಪುಜಿ ದಾಲಜಿ ಕ್ಲಿಯರ್ ಕಟ್ಟಾದ ಬರ್ಪು ಹೆಚ್ಚಿನ ಕಲೀಲ್ ಬಾಯ್ ಒಂಜಿ ಗುಜಿರ್ ದಂಗಡ್ಡೆ ಒಂಜಾರ್ನ ಆಫೀಸ್ ಮಂದಿ ಬಲೆ ಒಂದು ಕಲೀಲ್ ಬಾಯ್ನ ಆಫೀಸ್ ನಮ್ಮ ಒಂಜಿ ನೆಟ್ ಗುಜಿಡೆ ಬತ್ತಿದ ನಂಜಿ ಎಸಿ ಎಲ್ಲ ಫಿಟ್ ಮಾಡಿದೆ ಅಡಿಗೆ ಸರಿ ಉಂಟು ರನ್ನಿಂಗ್ ಉಂಟು ಬೊಕ್ಕ ಅವೇ ಫಸ್ಟ್ ಏಡ್ ಕಿಟ್ಟಲ್ಲ ಒಂಜು ನಂಗೆ PFC ದಕ್ಕಲು ಆಯ್ನ ಮಂದೆ ಅವಲ ಒಂಜು ವೇಳೆ ಅವಲ ಗಾಯ ಜಾಸ್ತಿ ಸ್ವಲ್ಪ ಗಾಯ ಪರಿಸ್ಥಿತಿ ಸಡನ್ ಅವಲ್ಲ ಅಂಚಿನ ಸರ್ಟಿಫಿಕೇಟ್ ನಮ್ಮ ಫೈರ್ ಸೇಫ್ಟಿದ ಫೈರ್ ಆ್ಯಂಡ್ ಸೇಫ್ಟಿದ ಅವಲ ಟ್ರೈನಿಂಗ್ ಪೂರ ಹಾಪುಂಡು ಎಂಕ್ಲೆಗೆ ಮನ್ಪೇರ CC ಕ್ಯಾಮರಾ ಅಂದು ಪೂರ ಅಂಡ ಪಂಡ್ರೆ ಜೊತೆ ಒಲ್ಲ ಲಕ್ಕದಿನ ವಾರ ಗೊತ್ತಾಪಣತೆ ಅವಾಗ ಕರೆಕ್ಟ್ ಒಲ್ಲ ಇತ್ತಂಡಲ್ಲ ಎಂಕಲ್ ತೂ ಒಂದು ಪೋಲಿ ಇತ್ತ ಗುಜಿರ್ದ ಬೇಲೆ ಪಂಡ ಕೆಲವರು ಮಂದಿ ಪಿರಜಾರ್ನ ಚಿತ್ತನೆ ತೂ ಒಂದು ಅಂಡ ಕಲೀಲ್ ಬಾಯ್ ಹೊರಲ್ಲ ಒಂದು ಜನಕ್ಕೆ ಎಂದಿಗೆ ಬೇನಿಲ್ಲೈತೆ ಈ ಗುಜಿರೆಲ್ಲ ಕೆಲವರು ಪಣ ಇತ್ತಾರೆ ಪಿದೆ ಊರು ಬೋದು ಬೆನ್ನು ಅಂಚೆ ಅಂಚೆ ಪೂರ ಆಂಡ ಎಂಕಂತೂ ನೆಟ್ಟು ಭಾರಿ ತೃಪ್ತಿ ಆತಂದೆ ಈ ಗುಜಿರದ ಬೇಲೆಡ್ ದಯ ಪಂಡಿತ ನಾ ಎಂಕುಲು ಒಂಜಿ ಈತ್ ವರ್ಷ ಬೆಂದು ಏನೊಂಜಿ ಯಾನು ಎನ್ನ ಮೆಗ್ಗಿನಕಲು ಬಸ್ ಒಂಜಿ 4 ಎನ್ನ ಮೆಗ್ದಿ ಬಲೆನಕ್ಲಿಗೆ ಎನ್ನ ಅಕ್ಕನ ಜೋಕಲೆ ಪೂರ ಎಂಕುಲು ಮದ್ಮೆ ಬಂದ ಒಟ್ಟು ಸೇರಿದ ಅಂತೂ ಭಾರಿ ಭಂಗ ಬೈದ ಇಡಮುಟ್ಟ ಎತ್ತಾರೆ ಭಾರಿ ಭಂಗ ಬೈದ ಆಂಡ ಭಂಗ ಬತ್ತನೇ ಎತ್ತೆ ಐಟೊಂಜಿ ಆಯ್ತೊಂಜಿ ಎಂದು ಬರ್ಪು ರಿಸಲ್ಟ್ ಬರ್ಪುನಿ ಅದೇ ಭಂಗ ಬತ್ತನ ಖಂಡಿತವಾದಲ್ಲ ನೆಟ್ ನನಲ್ಲ
ಅವಕಾಶ ಉಂಡು ಗ್ಯಾರಂಟಿ 100% ಅವಕಾಶ ಉಂಡೆ ಎಡ್ರಡ್ಡು ಪಾತ್ರ ಮಕ್ಕರ್ ಮಲ್ತೊಂದು ಇಪ್ಪೇರು ಅಕ್ಕಲು ಅವೇ ಪ್ಲೇಸ್ ಅವೇ ಪ್ಲೇಸ್ ರುಪ್ಪೇರು ಅಕ್ಕಲು ಮೂವಿಂಗ್ ಸಾಧ್ಯನೇ ಇಜ್ಜಿ ಅಂಚ ಬಂಗ ಮತ್ತೆ ಪ್ರತಿಫಲ ಕೆಲವರು ಈತ ಐಟಮ್ ಅಂದ್ರೆ ಪೂರ ದೀನ ದಯಗೆ ಮಾರ ನಾನು ಕೊರ್ರೆ ಪೂಜ ಮಾರ್ರೆ ಪೂಜ ಕಾಸ ಅನ್ಲ ತಿಕ್ಕು ಅಂಚ ಏತೋ ಜನ ಬಂತೇರು ಆಂಡ ಈ ಕಾಸ ಅವು ಇತ್ತ ಒಂಚೂರು ಕಾಸ ಅವು ಬಣ ದೀತಿನ ಎಂಕಲ್ ಒಂಜಿ ಮನಸ್ತೃಪ್ತಿ ಅಂತ ಪರ್ಮನೆಂಟ್ ಉಪ್ಪುಂಡೆ ಎಂಕಲ್ ಒಟ್ಟಿಗೆ ಉಪ್ಪುಂಡೆ ಅವು ಅಂಚ ಅದಕ್ಕೋಸ್ಕರ ಮಾರುಜಾರ್ ಅದು ಬಿಲ್ಕುಲ್ ಏನು ಮಾರನ ವಿಷಯ ಅಂತ ಖಂಡಿತವಾದಲ್ಲ ಇಜ್ಜಿ ಇಂದು ನಮ್ಮ ಕಲೀಲ್ ಬಾಯಿನ ಒಂಜಿ ಹವ್ಯಾಸ ಬಂದು ಬಂದ್ಲಿ ಯಾಪನಾಗ ವೃತ್ತಿ ಬದುಕು ಒಂಜಿ ಮೇಟಾಂಡ ಆ ವೃತ್ತಿ ಬದುಕಡೆ ಒಂಜಿ ದಾದನ ಒಂಜಿ ಖುಷಿ ಯಾರಿಗೆ ನಮ್ಮ ಅವೇ ಏಕಡಾದ ಬಂದಿತ್ತಲಕನೆ ಈ ಗುಜ್ಜಿರದ ಅಂಗಡಿ ಬಂಡಿ ಮಕ್ಕಲ್ಪ ಕೇವಲ ಗುಜ್ಜಿರಿಂದ ಮಾತ್ರ ನಾವು ತೂಪಿನಿ ಅಂಡ ಒಂಜಿ ಗುಜ್ಜಿರಿ ಇಡ್ಲ ಇದು ಮಾತ್ರ ಸಂಪತ್ತಿನ ಮೇರೆ ದೈದರತೆ ಅವು ಭಾರಿ ಖುಷಿ ಕೊಡ್ತುಂಡು ಅಂಚ ಅದು ಮೆರಣಿಂಗ್ಲೆ ಪರಿಚಯ ಯಾವಡನಿಂಗ್ಲಿಗೆ ಕಾರಣ ಕಟ್ತೀರಿ ನಮ್ಮ ದೈಜಿ ವರ್ಲ್ಡ್ ವಾಹಿನಿದ ಸಂಸ್ಥಾಪಕರು ಶ್ರೀಯುತ ವಾಲ್ಟರ್ ನಂದಳಿಕೆ ಅಂಚ ಅದು ಅರೊಂಜಿ 2 ನಿಮಿಷದ ವಿಡಿಯೋನು ಮೇರೆ ಪಾರ್ದಿತ್ತೇರು ಅಂಚ ಅರ್ನ ಮುಖಾಂತರ ಹಿಂಗೆ ಕಲೀಲ್ ಬಾಯಿನ ಇಂಕುಲು ಸಂಪರ್ಕ ಅದು ಅರ್ನ ಈ ಒಂಜಿ ದಾದುಂಡು ನಮ್ಮ ಜ್ಞಾನ ಮಂದಿರದಾದುಂಡು ಅತ್ತನ್ನ ಈ ಗುಜ್ಜಿರದ ಅಂಗಡಿ ದಾದು ನೆಕ್ಕಿಂಗ್ಳು ಬೈದೀನಿ ಅಂಚ ಕಲೀಲ್ ಬಾಯಿ ಇರ್ನ ಈ ಸಾಧನೆ ದಾದಂತುಲೆ ಎಂಕಲ್ದ ಎಲ್ಲೇ ಚಾನಲ್ ಎಂಕಲ್ ಸೊಲ್ಮೆ ಅಪ್ಪನ ಚಾನಲ್ ಮಲ್ಲ ಮಠದ ಆಳು ಕೊರಡೊಂದು ಎಂಕಲ್ ಹೆಚ್ಚಿ ಅಂಡ ತುಳು ಅಪ್ಪೆನ ಕೊಡಿದಾದಂಡು ತುಲೆ ಒಂದಿರ್ನ ಮಟ್ಟಲ್ಗೆ ಸಂದಾಯ್ತ ಅವಡನ್ನೆರೆ ಖಂಡಿತವಾದ ಆಯ್ತು ಒಟ್ಟಿಗೆ ಎಂಕಲ್ ನಂಜಿ ನೆಂಪು ಶಾಶ್ವತವಾದ ಒರಿಯಡ ಬಂದ್ಬಿಟ್ಟು ಚಿತ್ರ ಆಶಯದ ಒಟ್ಟಿಗೆ ಥ್ಯಾಂಕ್ ಯು ಒಂಜಿ ತುಳು ವ್ಯಾಪಾರ ಜೋಕುಲಾದು ತುಳು ವ್ಯಾಪಾರ ಬಾಲೆ ಅದು ತುಳುನಾಡ್ದು ಒಂಜಿ ಬಾರಿ ಖುಷಿ ಆವಂದ ನಿಖಲು ಒಂಜಿ ಇಂಚಿನ ಒಂಜಿ ಎಂಗೆ ಸನ್ಮಾನ ಮಾಡ್ತಾರೆ ಖಂಡಿತವಾದ ನಿಖಲು ಏಪಲ ಭಾರಿ ಆದಪ್ಪ ಧನ್ಯವಾದಗಳು ಇಂಟೆನ್ಷನ್ ದಾದನ್ನೆರೆ ಇರ್ನ ನನತ ದುಂಬುದ ನನತ ಫ್ಯೂಚರ್ಗವೇ ನಾನು ಒಂಜಿ ಮೂಮೆಂಟ್ ಇಂಚನೆ ಮೂವಿಂಗ್ ಒಂದು ಪೋಡು ಬೇತಕ್ಕಲ ತೂಡ ಅಕ್ಲೆಗಲ ಒಂಜಿ ಇನ್ಸ್ಪೈರ್ ಆದ ಇಂಚಿನ ಒಂಜಿ ಸಾಧನ ಅಕ್ಕಲು ಮನ್ಪುಡು ಅಂಚಿನ ಒಂಜಿ ಆಸೆ ಆಯ್ತು ಇಂದು ನಮ್ಮ ಕಲೀಲ್ ಬಾಯಿನ ಬದುಕು ಅತ್ತನಾಡರ್ನ ಹವ್ಯಾಸದ ಬಗ್ಗೆ ನಿಗಳು ಮಾತೆಲ್ಲ ತೆರೆಯೊಂದಾಂಡು ದುಂಬುದ ಎಪಿಸೋಡ್ ನಮ್ಮ ಕುಡರ ತಿಕ್ಕಗ ಆತನಟ ಮಾತೆಲ್ಲ ತಗೊಂಡು ಒಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳು ನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು